ಉಂಡಿದ್ದ ತುಲೆ ಇಜ್ಜಿ ಮಗ ಬರು ಬೂರು ಗುಡ್ ಮಾರ್ನಿಂಗ್ ಎಂಚೆಲ್ಲರು ಪೂರ ಇನಿ ಜೋಕುಲು ಯಾನ್ ಪೂರ ಒಟ್ಟಿಗೆಲ್ಲ ಕೊಂದ ಒಂಚೂರು ಲೇಟ್ ಉಂದೆ ಪನೊಲಿ ಲಕ್ಕನಾಗ ದಾಯದ ಪಂಡ ನಮಕ್ ಎಚ್ಚರೆಗೆ ಆನಾಗನೆ ಪಿದ ಈ ಬಡ್ಸದ ಸೌಂಡ್ ಕೇಂಡ ಲಕ್ಕೆರ ಮನಸ್ಸೇ ಬರ್ಪುಜಿ ಒಂಚೂರು ಜೆಪ್ಪುಗ ಪಂದ ಆಪು ಅಂಚ ಜೆತ್ತಿನಕ್ಲೆ ಗಟ್ಟಿ ನಿದ್ರೆ ಅಂಚ ಒಂತೆ ಲೇಟ್ ಅನ್ ಲಕ್ಕನ ಜೋಕುಲು ಯಾನ್ ಪೂರ ಒಟ್ಟಿಗೆನೆಲ್ಲ ಕೊಂದ ಅಂಚ ಜೋಕ್ಲೆಗ್ ಸುರೂಕು ಮುಲ್ಯಾನ ನೀರು ಪರ್ರೆ ಕೊಡ್ತೆ ಅದು ಉಗುರು ಬೆಚ್ಚ ನೀರು ಐದು ಬೊಕ್ಕದ ಫಸ್ಟ್ದ ಫುಡ್ ಪಂಡ ಡ್ರೈ ಫ್ರೂಟ್ಸ್ ಮುಲ್ ಬಾದಾಮನು ನೀರುಡು ಪಾರ್ದೆ ಬಾಕಿದ ಪೂರ ಆ್ಯಡ್ ಮಂತು ಕೊರ್ಪುನು ಬಾದಾಮ್ದ ಚೋಲ್ದೆತದು ಖರ್ಜೂರ ಒಂಜಿ ಕ್ಯಾಶು ಬೊಕ ಒಣ ದ್ರಾಕ್ಷೆ ಪೂರ ಪಾರ್ದು ಕಾಂಡದೊಂಜಿ ಜೋಕ್ಲೆಗ್ ಜೀವಗ್ಲ ಎಡ್ಡೆ ಬೊಕ್ಕದಾದ ಪಂಡ ಬಡಾವೋಗ್ಲ ಸಾಧಾರಣ ಪೊರ್ತಾಯ್ತು ಬಡಾವುಲ ಆಪುಜಿ ಆತನಗೆನ್ನ ತಿಂಡಿ ಪೂರ ರೆಡಿ ಆಪುಂಡು ಅಂಚೆತ್ತೆ ಫಸ್ಟ್ದು ಡ್ರೈ ಫ್ರೂಟ್ಸ್ ಕೊರ್ಕಾಪಂದು ರೆಡಿ ಮಂತ ಒಂದುಲ್ಲೆ ಅಂಚ ಜೋಕ್ಲೆ ಡ್ರೈ ಫ್ರೂಟ್ಸ್ ಪೂರ ಕೊರ್ದಾದು ನಾನು ಕಾಂಡೆದ ಚಾಕ್ ತಿಂಡಿ ಆವಡತ್ತೆ ಅಂಚ ರೆಡಿ ಮಂತಂದುಲ್ಲೆ ಈ ಬಯ್ಯಾನಾಗ ಉಲಾ ಮಂಡೆ ಪೋಪುಜಿ ತಿಂಡಿ ದಾದ ಮನ್ಪುನು ದಾದ ರೆಡಿ ಮಂತೀಪುನು ಪಂದು ಕಾಂಡೆ ಆನಾಗ ಸಡನ್ ತೂಪುನು ಸಜ್ಜಿಗುಂಡ ಸೇಮೆ ಉಂಡ ಬಜಿಲುಂಡ ಪಂದು ಸೊ ಇನಿ ಸೇಮೆ ಬಜಿಲು ಸಜ್ಜಿಗೆ ಕೊಂಡ ಜೋಕುಲು ಗ್ಯಾರಂಟಿ ತಿನ್ನಯ ಐಕೊಂದು ಹೆಲ್ದಿ ಆಯ್ನ ಬ್ರೇಕ್ಫಾಸ್ಟ್ ಮನ್ಪುಗ ಪಂದೆನ್ನಿದಿತ್ತೆ ಅಂಡ ಬಟಾಣಿ ನೀರುಡು ಪಾರ್ದಿಜ್ಜಂಡ್ ಪಲಾವ್ ಮನ್ಪೆರ ಬೊಕ ರೈಸ್ ಬಾತ್ ಮಂತಂಡ ಆಯುಷ್ ಬೊಡ್ಚಿಂದು ಪಂಡೆ ಅಂಚೊಂಜಿ ಹೆಲ್ದಿ ಬ್ರೇಕ್ಫಾಸ್ಟ್ ಮನ್ಪುಗ ಕ್ಯಾರೆಟ್ ರೈಸ್ ಮನ್ಪುಗ ಪಂದುಲ್ಲೆ ಸತ್ಯದಾದ ಪನೋಡಾಂಡ ಕ್ಯಾರೆಟ್ ರೈಸ್ ಮನ್ಪೆರಂದತ್ತು ಪಲಾವ್ ಮನ್ಪೆರಂದು ಪೋಯಿನಿ ಬಟ್ ಬಿನ್ಸ್ ಇಜ್ಜಿ ಬಟನ್ ಇಜ್ಜಿ ಬೊಕದ ಕ್ಯಾರೆಟ್ ಜಾಸ್ತಿ ಇತ್ತದ ಅಂಚ ಕ್ಯಾರೆಟ್ ರೈಸ್ ಮನ್ಪುಗ ಪಂದು ಕ್ಯಾರೆಟ್ ರೈಸ್ ಮಂತೆ ಜೋಕ್ಲೆಗ್ಲ ಎಡ್ಡದ ಕ್ಯಾರೆಟ್ ಇಜ್ಜಿ ನೆಂತು ತಿನ್ಪುಜೆ ರೈಸ್ ಇಂಚ ಮಂತ್ ಕೊರಂಡ ಕ್ಯಾರೆಟ್ಲ ಪೋಪುಂಡು ಅಂಚ ಅದನಿ ಕಾಂಡೆ ಚಾಕು ಕ್ಯಾರೆಟ್ ರೈಸ್ ದಾಲ ಪಂಡಿತ ಜೋಕುಲು ಪೂರ ಕ್ಯಾರೆಟ್ ಪೂರ ತಿಂದ ಇಜ್ಜರ ಕ್ಯಾರೆಟ್ ಪಲಾವ್ ಡಾಂಡ ಪೆಜಿದು ದೀಪ ಬರೀಕ್ ನಿಜ ಪನೋಡಾಂಡು ಈ ಪೊಣ್ಣು ಜೋಕಲ್ ನಮ್ಮನಕಲು ಮಸ್ತ್ ಪುಣ್ಯವಂತೆರಂದು ಪನೊಲಿ ತುಲೆ ಆಣ್ ಜೋಕಲ್ ನಮ್ಮನಕ್ಲು ಇಂದು ಪೂರ ಸೌಭಾಗ್ಯ ಭಾಗ್ಯ ಉಂಡ ಪೊಣ್ಣು ಜೋಕುಲಾಂಡ್ ಒಂಜಿ ತರೆ ಕಟ್ಟುನ ಐಕ್ಲೆನ್ ರೆಡಿ ಮನ್ಪುನನೇ ಒಂಜಿ ಪೊರ್ಲು ಅಂಚ ಯಾನ್ಲೆನ್ನ ರಡ್ಡು ಪೊಣ್ಣು ಜೋಕ್ಲೆ ಮುಲು ಶೋಕು ಮಂತ್ ಎಣ್ಣೆ ಪಾಡ್ದು ತರೆ ಬಚ್ಚಿಗ ಪಂದುಲ್ಲೆ ಅಂಡ ಎಲ್ಲಿಯ ತರಕ್ಕೆ ಎಣ್ಣೆ ಪಾಡ್ರೆ ಉಡ್ಪುಜೆ ಎಂಕೆ ಡಿಮಾಂಡ್ ಕೊರೊಂದು ಉಂಟುತ್ತಲೆ ಅವು ಎಣ್ಣೆ ತರಕ್ಕೆ ಎಣ್ಣೆ ಪಾಡ್ನ ಯಾನೈತ ತರಕ್ಕೆ ಎಣ್ಣೆ ಪಾಡೋಡಿಗೆ अपने बुड़पुजी आला बुड़पुजी अपने कुल्ले बले आ ये कुल्ले बले मैं कितनी बत्तन तरे कट्टेरे बत्तन ने कितनी कलम कुल्ले बत्तन ये कई बात अच्छी फाड़ दे ಎಲ್ಲ ಚೂರ್ ಪಾಡ್ದೆ ಯಾವ ಸ್ವಲ್ಪ ಮೇಲೆ ಪೂರೆ ಇಲ್ಲ ಇನಿ ಕಾಂಡನೆ ಬ್ಲಾಗ್ ಶುರು ಮಾಡ್ತದೆ ಚಾಪುರ ಪರ್ದಾದು ಮೂಜಿ ಜೋಕಲ್ನ ಅಮ್ಮ ಅದು ಬಿಸಿ ರುಟೀನ್ ಮೈಂಟೈನ್ ಮಾಡ್ತಂದಲ್ಲೇ ಕಾಂಡದ ಚಾಪುರ ಪರ್ದಾದು ಪೊಣ್ಣು ಜೋಕ್ಲಿ ಪುನಗ ಅಕ್ಲಿಗೆ ತರೆ ಹೊರ ಕಟ್ಟೋಡು ಚಾಕಲ್ನ ತರ ಎಲ್ಲ ಕಟ್ಟಿದು ಎಣ್ಣ ತರ ಎಲ್ಲ ಕಟ್ಟಿದು ಮಧ್ಯಾಹ್ನ ಅಟ್ಟಿಲಿಗೆ ರೆಡಿ ಮಾಡ್ತದಲ್ಲೇ ನುಪ್ಪುಗೆ ನೀರು ದೀತೆ ಅಂಚೆನೆ ನುಪ್ಪು ಅದು ಒಂತೆ ಕೆಲವು ಬೇಟೆ ಬೇಲೆ ಪುರದ ಚಿಂಗುಟಿ ಬೇಲೆಲು ಸಿಲ್ಲಿ ಬೇಲೆಲು ಅವೆಲ್ಲ ಪೂರ ಮಂತದ ಇವಕ್ಕ ಬೊಕ್ಕ ಕಜ್ಜಿತ್ ಮನ್ಪುರ ಬಂದು ರೈಸ್ ಪಾಟ್ದ
ಕೂಡ ಇಂಕ್ ರಡ್ಡು ಕಮೆಂಟ್ ಬೈದನ್ ಪನ್ಪೆಯಾನ್ ಈ ಒಂದು ರೂಟೀನ್ದ ಬ್ಲಾಗ್ ದೊಟ್ಟಿಗೆ ಬರ್ಚಿ ಅವೇನು ಒಂದು ಇಂಚಿನ ಬ್ಲಾಗ್ ದೊಟ್ಟಿಗೆ ರೈಸ್ ಪಾಟ್ದ ಪನ್ಪೆಯಾನ್ ರೈಸ್ ಪಾಟ್ಗೆ ಅರಿ ಒಂಜಿ ಪಾರ್ದು ಗುಡ್ಡ ಅಡೆಗಾಂಡು ಭಾಜನ ಪೂರ ದಿಕ್ಕದ ಆಂಡ ಕಾಂಡದ ಹೊರದ 1299 hour also. ಜೋಕುಲು ಬರೆ ಅಂದುಲ್ಲೆರ್ ಕಿನ್ನಿ ಏಪಲ ಕಿನ್ನಿ ಬರೆಯರೆ ಕುಲ್ಲುಂಡು ಇನಿ ಕಿನ್ನಿ ಗಡಿ ಗಡಿ ಜೋಕ್ಲೆ ತುಪ್ಪದ ಉಂಡು ಇರ್ನ ಬುಕ್ಕೊಂಡು ಬರಲ್ಲ ಬಲೆ ಇರ್ನ ಬುಕ್ಕೊಂಡು ಬರಲ್ಲ ಓ ಪೂರ ಹಿಡಿತಾಂಡ ಅಕ್ಷರ ಹೆಂಚಾತಲು ಹಿಂದಿಯಾ ಕನ್ನಡ ಇಂಗ್ಲೀಷ್ ನೋಟ್ಸ್ ಕಂಪ್ಲೀಟ್ ಆಂಡ ಇದು ಸರಿ ಆತಿಜಿ ನಿಂಚ ಬರೀತೀನಿ ನನ್ನ 3 ನೀಟ್ ಆತು ನಾವೇ ನೀಟ್ ಆತಿಜಿ ಆಯುಷಿಗೂ ಮಧ್ಯಾಹ್ನದ್ದು ಬೊಕ್ಕ ಆನ್ಲೈನ್ ಕ್ಲಾಸಸ್ ಇಪ್ಪುಂಡು ದಕ್ಷಗೂ ಆನ್ಲೈನ್ ಕ್ಲಾಸಸ್ ಅತ್ತ ವಾಟ್ಸಪ್ಡ್ ನೋಟ್ಸ್ ಸೆಂಡ್ ಮನ್ಪುವೆರ್ ಅಂಚ ಆಯುಷಿಗೂ ದುಮ್ನಾನಿ ಆಯ್ನ ಆನ್ಲೈನ್ ಕ್ಲಾಸಸ್ ಮನದಾನಿ ಮಧ್ಯಾಹ್ನ ಮುಟ್ಟಲ ಬರೆಯರಪ್ಪುಂಡು ಅಂಚ ಒಂತೊಂದು ಜೋಕುಲೊಟ್ಟಿಗೆ ಒಬ್ಬರು ಕೂಡ ಬರೆಯರ ಕುಲ್ವೆರ್ ಅಂಚ ಜೋಕುಲು ಬರೆನಾಗ ಯಾನ್ ಮೂಲು ಅಟ್ಟಿಲಿಗೆ ಬೇಗ ರೆಡಿ ಮನ್ಪುಟ ಬನ್ನಿ ಇತ್ಮ ತಾನಾಗ 3 ಗಂಟೆ ಪತ್ತರ ಆತಂಡು ನಾನೊಂಚೂರು ಕುಂಟು ಪೂರ ಅರ್ಧದಿದ್ದು ನಾವಿನ ಪೂರ ಆಜಿಡ್ರಗುಂಡು ಐಡ್ದು ಬೊಕ್ಕ ಜೋಕ್ಲೆ ದಾದ ಆಂಡಲೊಂಜಿ 10 ಗಂಟೆ ಪಂಡ ಪನ್ಪುನು 10 ಗಂಟೆ ಅಂದು 11 ಗಂಟೆ ಅನ್ನಾಗ ದಾದ ಆಂಡಲ ಮಿಡ್ ಮೀಲ್ ಕೊರ್ಕ ಬಂದು ಯಾನ್ ದುಂಬುಲಂಚೆನೆ ಆಯುಷ್ ಎಲ್ಲಿ ಒಪ್ಪುನ ಟೈಮ್ ಟೇಬಲ್ ವೈಸೇ ಆಯ್ಗ ಕೊರೊಂದಿತ್ತೀನಿ ಇತ್ತೆ ಮಾತ್ರ ಆಯುಷು ಮಲ್ಲ ಆತೈತ ಅಂಚಪುರ ದಾಲ ಫಾಲೋ ಮನ್ಪೆರ ಪೋಪುಜಿ ಆಯ್ನೆ ಬೋಡಾನಾಗ ಬಡಾನಾಗ ದೊತ್ತನ್ವೆ ತಿನ್ಪೆ ಬೊಡ್ಚಿಂಡ ತಿನ್ಪುಜಿ ಅಂಚ ಮಾತು ಇಪ್ಪುಡು ಈ ಕಾಂಡದ ಬ್ರೇಕ್ಫಾಸ್ಟ್ ಬಾರಿ ಹೆವಿ ಆತುಂಡು ಅಂಚ ಯಾನೊಂಚೂರು ಲೆಮನ್ ಜ್ಯೂಸ್ ಮನ್ಪುಗ ಬಂದು ಬೊಕ್ಕ ಆಯುಷುಲಪ್ಪನೊಂದುಲ್ಲೆ ಲೆಮನ್ ಜ್ಯೂಸ್ ಬರ್ಲೆ ಅಂದು ಆಯೆಲ್ಲ ಜಾಸ್ತಿ ಲೆಮನ್ ಜ್ಯೂಸ್ ಬರೋಂದಿಪ್ಪೆ ಅಂಚ ಆಯ್ಗ್ಲೆ ಎಂಕ್ಲಂದು ಮಂತೊಂದುಲ್ಲ ಅಂಚ ಜೋಕ್ಲೆಗ್ಲು ಒಂಚೂರು ಚೂರು ಕೊರ್ಕ ಬಂದು ಬೊಕ್ಕಕ್ಲೆ ಮಿಡ್ ಮೀಲ್ ದಾದಾಂಡಲ ಕೊರೋಡು ಯಾನು ಮಿಡ್ ಮೀಲ್ ಎಂಚ ಕೊರ್ಪೆ ಪಂಡ ದಾದಾಂಡಲ ಒಂಜ ಸೂಪು ಇತ್ತಾಂಡಲ ರಾಗಿ ಸೂಪ್ ಅತ್ತಂಡ ವೆಜಿಟೇಬಲ್ ದಾಲ ಲೈಟ್ಡ್ ಸೂಪು ಅತ್ತಂಡ ಪೇರ್ ಅತ್ತಂಡದಾಲ ಬಾದಾಮ್ ಪೇರ್ ಇಂಚ ಮಾತ ಕೊರ್ಪೆ ಮಿಡ್ ಮೇಲೆಗ್ ದಾದಾಂಡಲ ಹೆಲ್ದಿ ಆಯ್ನನೆ ಕೊರ್ಪೆ ಅಲ್ಲ ಎಡ್ಡೆ ಬಾಲ ಮಾತ ಬಂತಿರು ದಿಯ ಕ್ಯೂಟ್ ಗಿನ್ನಿ ಕಮೆಂಟ್ ಬಂತು ಮಾತ ದಿಯ ಕ್ಯೂಟ್ ಗಿನ್ನಿ ನಮ್ಮಮ್ಮ ಅಂದ್ರೆ ಅವನಿಗೆ ಇಷ್ಟ ಅಲ್ಲ ಚೆಂಡಿ ಕಟ್ಟಿ ಚೆಂಡಿ ರಾಮೆ ಮುಲು ಯಾನೆನಿದಿ ಯಾನ್ ಕ್ಯಾಮ್ ಆಫ್ ಮಲ್ದೆ ಪಂದು ಬಟ್ ಹೆಂಗೆ ಗೊತ್ತುಜ್ಜಿ ಕ್ಯಾಮರಾ ಆನ್ ಇತ್ತಿನ ಜೋಕುಲು ಪೊಕ್ಕಡೆ ಕ್ಯಾಮರಾದ ಎದುರು ಮಲ್ತಂದುಲ್ಲೇರು ಡ್ಯಾನ್ಸ್ ಮಲ್ತಂದುಲ್ಲೇರು ಪನೊಂದುಲ್ಲೇರು ನೆನ್ನೆದಿನಿ ಬಟ್ ಅವು ಪೂರ ರೆಕಾರ್ಡ್ ಆದಿತ್ತು ಅಂಚ ಅವೇನು ಬೊಕ್ಕ ಡಿಲೀಟ್ ಮನ್ಪುಂದ ಪಂದು ಪಾಡೊಂದುಲ್ಲ ಜೋಕಲ್ ಒಂಜಿ ಮೆಮರೀಸ್ ಅತ್ತ ಪಂದು ಅವು ದೊಡ್ಡಮ್ಮ ಒತ್ತುದಿತ್ತೆ ನಲ್ಪ್ಲೆ ಅವೆಲ್ಲ ದೊಡ್ಡಮ್ಮ ಬಲ್ಲೆ ಆಯ್ಷದ ಬರೇ ನಲ್ಲದು ಅಲ್ಪತ್ತು ಉಲ್ಪತ್ತು ಓದ್ಜಾರಿ ಬಲ್ಲೆ ಇತ ಬಲ್ಲೆ ಚೂರು ಎದುರು ಬಲ್ಲೆ ಎದುರು 3 ಪ್ಲೇಸ್ ಅಲ್ಲಿತ್ತೆ ಆಯ್ಷನ್ನೆ ಬರೇ ಒಂದುಲ್ಲೇರು ದೊಡಮ್ಮ ಕುಂಟಾಜಿರಂದುಲ್ಲೇರು ಸ್ಮೋಲೆ ಅಲ್ಲೇ ದೊಡ್ಡಪ್ಪ ಹೊಟ್ಟೆಲಿಗೆ ಬೋತರು ದೊಡಮ್ಮ ಕುಂಟಾಜಿರಂದುಲ್ಲೇರು ಆ್ಯಕ್ಚುಲಿ ದಾದಾದಿತ್ತು ಪಂಡ ಯಾನು ಆಫ್ ಬಂದು ಕ್ಯಾಮರಾನ ಆನ್ ಮಲ್ದಿದ್ದೀನಿ ಎನ್ನನೇ ತಪ್ಪು ಯಾನ್ ದಕ್ಷ ಪೊಕ್ಕಡೆ ಬಾಲಿನ ಗೊಬ್ಬ ಒಂದುಲ್ಲ ಅಲ್ಲಿ ಬಂದು ಮನಿತಿಜಿ ದೆಪ್ಪೆರೆ ಪೋಯಿಜಿ ಜೋಕ್ಲೆನರ ದಾಯ್ಬುಲಿ ಪಾವನು ಬಂದು ಅಂಚ ಪೂರ ರೆಕಾರ್ಡ್ ಆತನು ಇತ್ತೆ 15 ಗಂಟೆ ಅನಾಗ ಜೋಕ್ಲೆಗೆ ಮೂಲು ಪೇರ್ ಬೆಚ್ಚಮಂತಂದ್ರಲ್ಲ ಹಾರ್ಲಿಕ್ಸ್ ಕೊರಕ ಬಂದು
ಜೋಕುಲು ಪೇರು ಬೆಚ್ಚ ಮನ್ಪುನಗನೆ ಬೊರ್ಚಿ ಪಂದು ಪನೊಂದುಲ್ಲೆರ್ ಬಂಜಿ ಗಟ್ಟಿಂಡು ಕಾಂಡದ ಪಲಾವೇ ಪಂದು ಬಟ್ ಕೊರ್ಜಿಂದ ಅವೇ ಅಭ್ಯಾಸ ಆಪು ಮಿಡ್ ಮೀಲ್ದ ಬೊಕ ಹ್ಯಾಬಿಟ್ ಎಪ್ಪುಜಿ ಐಕೊಂಜಿ ಅರ್ಧ ಗ್ಲಾಸ್ ಮಂತ ಮಿಕ್ಸ್ ಮಂತದೆ ಬಟರಾವೆ ಇಂದಾವೆ ಹೂವು ಇಂದಾವೆ ಜೋಕ್ಲೆಗೆ ಮಿಡ್ ಮೀಲ್ ಕೊರ್ದು ನಾನು ಆಟಿಲ್ ಮಲ್ಪಗ ಪಂದ್ ಎನ್ನಿನಾಗ ಮೂಲು ಕರೆಂಟ್ ಇಜ್ಜಿನಿ ಮಂಗಳವಾರ ನಮಕ್ ಕರೆಂಟ್ ಇಪ್ಪುಜಿ ಲೈನ್ ರಿಪೇರಿ ಇಪ್ಪುಂಡು ಅಂಚ ಕರೆಂಟ್ ಇಪ್ಪುಜಿ ಕಜಿಪ್ಪುಗು ಸ್ಪ್ರೌಟ್ ಯಾನಿ ಖಾಲಿ ಪದಂಗಿ ಮುಂಗೆ ಬರ್ತದೆ ಆ ಜಾಗ ಬಂದಿತ್ತ ಒಂಚೂರು ಕನಿಲೆ ಉಂಡು ಅವು ನಾನು ಅದಿಂಡದೆಗೆ ಹಾಳಾವು ವೇಸ್ಟ್ ಅವು ಕನಿಲೆ ಇಷ್ಟ ತಿಂತು ಜಲ್ಲು ಈ ಸಲ ಅನ್ಪನೊಂದಿತ್ತೇರು ಬೊಕ ವರ್ಷ ಬರಾಂಡಲ ಕನಿಲೆ ತಿನ್ನೋಡಿಗೆ ಅಂಚ ಕನಿಲೆಲ್ಲ ಪದಂಗಿಲ ಮನ್ಪುಗ ಬಂದು ಕೈಟ್ಟೆ ಕಡೆದು ಕಜಿಪ್ ಮನ್ಪುಗ ಬಂದು ಇಜಿನ ಬೊಕ ಜೋಕ್ಲೆಗ್ ಕಜಿಪ್ಲ ಸಮಟ್ ಇಜ್ಜಿಂದ ಒನಸ್ಲ ಮನ್ಪುಜೆ ರಥ ಪಂದು ಕಡೆದಾಣ್ಲ ಮಲ್ಪುಗ ಬಂದು ಮುಲು ರೆಡಿ ಮಂತ ಪದಂಗಿ ಸುಕ್ಕ ಮಂತ್ ನಡೆದ ಹತ್ರ ಜಾಸ್ತಿ ದಾಲ ಕಡೆಯರಿಜ್ಜಿ ಕಸ್ ಕಡೆಂಡಲ ಉಂಡು ಐಕ್ಯಾನ್ ಮುಲು ಸುರು ಮುಂಚೆ ಸಾಮಾನ್ ಪುರ ಕಡೆದು ಬೊಕ್ಕ ತಾರೈನ್ ಪಾಡ್ದು ರಡ್ಡು ಸುತ್ತಿ ಪಾಡ್ದು ಎಪ್ಪುಗ ಬಂದು ಇನಿ ಬೇತದಲ್ಲ ಕಜಿಪ್ ಮಿನಿ ಆವೆರೆತ್ತಂಡ ಗತಿಯೇ ಸಣ್ಣ ಕಡೆ ಹೊಡತ್ತ ಇಡೀ ದಿನ ಗಾಣ ತಿರ್ಗಾದೊಂಜಿ ಲೆಕ್ಕ ಹಾಕಿ ಮೀನಿಗೆ ಪುರಾಣ ಮಸ್ತ್ ನೈಸ ಹೊಡತ್ತ ತರಕಾರಿ ಗಾಂಡಲ ಕಸ ನಡಪುಂಡು ಇಂದು ಸುಕ್ಕ ಅಂಡ ಬೊಕ್ಕಲ ಪನ್ಪುನ ಬೊಡ್ಚಿ ಬಾರಿ ಈಸಿ ಅಂಚ ಎನ್ನೊಂಜಿ ರಪ್ಪ ಮುಲು ಕಡೆದೊಂಜಾಂಡು ಮುಂಚಿ ಸಾಮಾನು ಕಡೆದಾಯ್ಬೇಕ ತಾರೆ ಪಟಾಡ್ ಸುತ್ತು ಬೈಪುನ ಆಂಡದೆ ಕಡೆದು ಆಂಡು ഞാൻ തിരുത്ത് പാടോടൊന്ന് കുന്തിനയിര് ഓ പാടി എന്തോ ഇഞ്ചതെപ്പരെ നീര് ഇഞ്ചതെത്തത് കച്ചിപ്പുകു മൈപ്പേരെ ഒയ്ക്ക് പാടുന്നു ഊല കുപ്പരെ ഓ കുപ്പർ ബാജന ഇക്കണ്ട് ನನ್ನ ಶೋಕು ಮತ್ತೆ ದಿಕ್ಕಗ ಕಾರಪ್ಪನ ಕೈ ನನ್ನ ಹೊಡ್ಸಿಯ ಅಮ್ಮ ಕಡೆ ಪಲ ಇಲ್ಲ ಡಿಂಚ ಅಮ್ಮಮ್ಮ ಕಡೆ ಪೇರೆ ಮಾಮಿ ಕಡೆ ಪೇರೆ ಇಂಚ ಕಡೆತಿನ ಕಲ್ಲಡು ಇಜ್ಜೆ ಮಿಕ್ಸಿಡ್ ಕಡೆ ಪುನತೆ ಮಿಕ್ಸಿ ಇಡ್ಲ ಗ್ರೈಂಡರ್ ಇಡ್ಲಾನೆ ಮಿಕ್ಸಿ ಇಡ್ಲ ಗ್ರೈಂಡರ್ ಇಡ್ಲ ಕಡೆ ಪುನೆ ಇಲ್ಲಡಿ ಎಸಿ ಉಂಡೆ ಉಪ್ಪಟ್ಟು ದಾಲ ಬುಜಿ ಬಿಡ್ಲೆ ಇಜ್ಜಮ್ಮ ಇದ ಕಾಲ ಬೂರುಜ್ಜಿ ದೊಡಮ್ಮ ಇಜ್ಜೆರೆ ದೊಡಮ್ಮ ಮೂಲೆ ಈತ ವಲ್ಲ ಜೀವ ಉಂಟು ದೊಡಮ್ಮನ ದೊಡಮ್ಮನ ಈತ ವಲ್ಲ ಕೈದೆತ್ತನಲ್ಲ ಬೂರು ಜಲೆ ಅವ್ ಜಾದು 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 ಆಬ್ರ ಕಡಾಬ್ರ ಈಚೆ ಮಾಡ್ಬಿಟ್ಟು ದೊಡಮ್ಮ ಆಬ್ರ ಕಡಾಬ್ರ ಉಂಟು ಬೂರೊಡ್ಚಿ ಎನ್ನ ನೀರು ದೆತ್ತದ ಆಯ್ನೇಟ ಬೂರ್ವೆ ಬಲ್ಲಿ ತುಲೆ ನೀರು ದೆಪ್ಪೆ ನೀರು ದೆತ್ತಾಯ್ಬೇಕ ಬಡಕ್ಕ ಬೂರು ಉಳಿತ ತುಲೆ ಇಜ್ಜಿ ಮಗ ಇತ ತುಲೆ ನೀರು ದೆತ್ತೇರು ದೊಡಮ್ಮ ಇತ ಪಂಪೇರು ಆಬ್ರ ಕಡಾಬ್ರ ಬೂರು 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 ಅಲ್ಲ ಬೂರ್ನಿ ಸೈಕಲ್ ಬಲೆ ಬಲೆ ಬೇಗ ಕಜಿಪ್ ಮನ್ಪುಗ ಬಂಜಿ ಗಟ್ಟಿ ಅಂಡತ್ತೆ ಪೆಪ್ಪೆ ಪೊಯ್ಯನತೆ ನಾನು ಬೊಕ್ಕೊಂದು ಕಾತೆ ಇತ್ತೆ ಬರ್ತೈತೆ ಅಮ್ಮ ಕತ್ತೆ ಹಾಕೊಂಡೆ ಇದು ತೋಜರೆ ಇದು ತೋಜರಿಡಿಲ್ಲ ತೋರಿಸ್ಬೋದಾಗ್ಲೇ ನೀರೇನು
ಇದು ಅಂಜಾಂಡಿ ನಿಮ್ಮ ಮಂಗಳವಾರ ಕರೆಂಟ್ ಇಜ್ಜಿ ಅವಿಲು ವಾಟ್ರ್ ಮದ ಜೋಕುಲು ಬಂಜಿ ಗಟ್ಟಿ ಉಂಡೊಂದು ಪಂಡಿನೆಟ್ ಇನಿ ಒನಸು ಅಂತ ಲೇಟ್ ಒಂಜಾರೆ ಒಂದು ಬತ್ತುಂಡು ಮುಲು ಒನಸು ಮಧ್ಯಾಹ್ನ ಗಂಜಿ ದೆತ್ತಿಯೆ ಪದೆಂಗಿ ಸುಕ್ಕಲ ಗಂಜಿಲ ಬೊಕ ಬಾಕಿದ ಒರಿನ ನುಪ್ಪುನು ಕಬಿಡ್ದು ಬಿಡ್ತೆ ಪಂಡ ತೆಲಿಯಾರಿಯರೆ ಬಿಡ್ತೆ ರಾತ್ರಿಗೂ ನುಪ್ಪು ಅವಿನ ಕಬಿಡ್ದ ಬೊಕ ಕೂಡ ಯಾನ ರೈಸ್ ಪಾಟ್ದು ಲಯ ದೀಪೆ ದಯ ಪಂಡಪ್ಪ ರಾತ್ರಿ ಮುಟ್ಟ ಬೆಚ್ಚೊಪ್ಪುಂಡ ಐಕ್ ನನ್ನ ಜೋಕ್ಲೇನು ಉನ್ಪಾದ್ ಮಧ್ಯಾಹ್ನ ಒಂಚೂರು ಜಪ್ಪುಡ ಉಂಡು ಬೊಕ್ಕ ನನ್ನ ಬಯ್ಯ ಲಾಗ್ ಲಂಚನೆ ಬಯ್ಯ ಕಂಟಿನ್ಯೂ ಮನ್ಪುನು ಬೊಕ್ಕ ಹೆಂಕೊಂತ ಬೇಲಲ್ಲಿ ಉಪ್ಪುಂಡು ಎನ್ನ ಸೊ ಪೂರಾಯಿ ಬೊಕ್ಕ ನನ್ನ ಯಾನಿಕ್ಲೆ ಲಾಗ್ ಕಂಟಿನ್ಯೂ ಮಂತು ಒಂದು ಬಯ್ಯ ತಿಕ್ಕೋಯ್ ಮೂಜಿ ಜನಲ ಜೆತಿತ್ತೇರು 2 ಜನ ಒರಿಯನ್ ಬೇಗ ಲಕ್ಕ ಈಗ ಆನ್ಲೈನ್ ಕ್ಲಾಸ್ ಉಂಡ ಲಕ್ಕನಾಗ ಬೊಕ್ಕೊತ್ತಿಲ್ಲ ಲಕ್ಕೊಂಡಲು ಅಂಚ ಎಲ್ಲಿಯ ಜೈದುಂಡು ಬೇರೆ ಬರ್ತದೆ ಇಲ್ಲಿಯನ್ನು ಕೊಂಡಾಟ ಮಂತೇರು ಅವು ಲೈ ಜೈದುಂಡು ಬೊಕ್ಕ ಬಾಕಿದ 2-3 ಆನ್ಲೈನ್ ಕ್ಲಾಸ್ ಆದು ಪಿದೈ ಗೊಬ್ಬರ ಸುರು ಮಂತ ಇನ್ನೊಂಜಿ ಸೈಕಲ್ ಏಪತ್ತುಂಡಲ್ಲಿ ಇತ್ತಿನಾನೆ ಅರೆಗವೇ ಬೇಲೆ ಸರಿ ಮಕ್ ನಿನ್ನಿದಾದನ 95 ಅವೆ ನೆಂಚಿನ ತಿಕ್ಕ ಒಂದು ಆಲ್ಟ್ರೇಷನ್ ಮಂತೊಂದುಲ್ಲೇರು ಈ ತಾನಾಗ ಕಿನ್ನಿ ಲಕ್ಕದು ಕಿನ್ನಿ ನೀ ಸಮಾಧಾನ ಲಕ್ಕದ ಚರೆ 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 ಮಂತ ನಾವೇನು ಸಮಾಧಾನ ಮಂತ ಒಂಚೂರು ಸಮಾಧಾನ ಉಂಡು ಕಿನ್ನಿ ಅದಕ್ಕ ಅಕ್ಕನೊಟ್ಟಿಗೆ ಪೋತುಂಡು ಜಾಯಿನ್ ಆಯ್ರೆ ಗೊಬ್ಬರೆ ಫುಲ್ ಡೇ ಬೇಲೆನೇ ಬೇಲೆ ಇಡೀ ದಿನ ಬೇಲೆ ಅಂಚ ಪೂರ ಬೇಲೆ ಆತಂಡು ಮಧ್ಯಾಹ್ನದ ಬೇಲೆ ಆಯ್ಬೊಕ್ಕ ಎಂಕೆನ್ನ ಯೂಟ್ಯೂಬ್ದ ಪೂರ ಬೇಲೆ ಆದ ಇರ್ದಕ್ಕ ಕೂಡ ಜೋಕುಲ್ಲಕ್ಕದ ಆಯ್ಬೊಕ್ಕ ಕೂಡ ಜೋಕಲ್ನ ಬೇಲೆ ಆದ ಬಯ್ಯದ ಬೊಕ್ಕ ಜೋಕಲ್ನ ಮೀಪಾವ್ನ ಅವು ಇಂದು ಪೂರ ಆದ ಮೂಲ ರಾತ್ರಿ ಒನಸಿಗೆ ರೆಡಿ ಮಂತೊಂದುಲ್ಲೆ ಒನಸಿಗೆ ಬೇರೆ ಬಂದಾಗ ಕೋರಿ ಪತ್ತೊಂಬೈದಿರು ಅಂಚ ಪೂರ ಕೋರಿ ಮಂತೊಂದಿಜ್ಜಿ ಒಂತೆ ಮಾತ್ರ ಮಂತೊಂದುಲ್ಲ ಅಂಚೆ ನಿಮೆಟ್ ಪಾಲಕ್ ಸೊಪ್ಪು ಮಂತದೆ ಕೋರಿ ಬಾರಿ ಈಸಿ ಟಾಪುನ ಒಂಜಿ ಟೇಸ್ಟಿ ಕಜಿಪುನ್ ಮಂತದೆ ಎಂದು ರೆಸಿಪಿ ಅನ್ನಕ್ಲಡೆ ಶೇರ್ ಮಂತದು ಜಿನಿ ಮುಟ್ಟ ತೂಕ ಏಪಾಳ ನನರ ಮನ್ಪೆ ಇನಿ ಎಂಕ ಅವು ನೆನಪುಲ ಇಜಿ ಮನ್ಪೆರೆ ಮಸ್ತ್ ಟೇಸ್ಟ್ ಆಪುಂಡು ಒಂದು ಇಂಚ ಮಂತಡ ಬಕರ ಪಕ್ಕಲ ಆಪುಂಡು ಏಪಲ ಒಂಜಿ ಎಲ್ಲಕ ತಿನ್ಪುನೆ ಒಂಜಿ ಡಿಫ್ರೆಂಟ್ ಟೇಸ್ಟ್ ಜೋಕ್ಲೆಗ್ಲ ಖುಷಿ ಆಪುಂಡು ಮಲ್ತಿನಕ್ಲೆ ನಮಕ್ಲ ಖುಷಿ ಆಪುಂಡು ಮಲ್ತಿನ ಪೂರ ಮುಗಿನಾಗ ಜೋಕುಲು ಇಲ್ಲಡು ನಮ್ಮ ಜೋಕುಲು ನಮ್ಮ ಫ್ಯಾಮಿಲಿ ಕೂಡ ಕೇಂದ್ರ ತಿನ್ನಾಗ ನಮ್ಮ ಒಂಜಿ ಮಲ್ತಿನಕ್ಕೆ ಸಾರ್ಥಕ ಬಂದೊಂಜಿ ಫೀಲ್ ಆಪುಜ ಅಂಚ ಒಂಜಿ ಖುಷಿ ನಮಕ್ ಖಂಡಿತ ನಾನು ಟ್ರೈ ಮಾಡ್ಕೊಂಡಿದ್ದೇನೆ ನನ್ನ ಜೋಕ್ಲಿಗೆ ಒನಸ್ಕೋರೋಡು ಫೈನಲ್ ಸ್ಟೇಜ್ ರುಣಿತ ದಿನ ಒನಸ್ ಪೂರ ಆದ ಕಿಚನ್ದ ಪೂರ ಕ್ಲೀನಿಂಗ್ ಬೇಲೆ ಪೂರ ಆದ ಅಂಚನೆ ಕಾಂಡೆ ತಿಂಡಿಗ್ಲ ಪ್ರಿಪ್ರೇಷನ್ ಪೂರ ಮಂತದೀಯೆ ಇಂತೆ ಮುರಂಡ ವ್ಲಾಗ್ಡೆ ಅನ್ಪಂತೆ ಎನ್ನ ಇಲ್ಲಿ ಎನ್ನ ಮಗಲೇನು ಮಸ್ತ್ ಕೊಂಡೋಟ ಮನ್ಪೆರ ಆಸೆ ಎನ್ನ ಕಿನ್ನಿ ಬರ್ಪುಜಿ ಕೈತಲು ಬಂದು ಇತ್ತೆ ಒಂಚೂರು ಕಿನ್ನಿ ಬರೋದುಂಡು ಕೈತಲು ಇನಿ ಪೂರ ಯಾನೆ ಕೆಲವು ಪೂರ ಕಿನ್ನಿದ ಬೇಲೆ ಮಂತೀನಿ ಅಂಚೆ ಇನ್ನೆನ್ನ ಕಿನ್ನಿ ಕೈತಲೆ ಉಂಡು ನನ್ನ ಒನಸೊಂತೆ ಬೇಗನೆ ಕೊರ್ಪೆ ಏಳರೆ ಐದು ಬೊಕ್ಕ ಜಪ್ಪು ನೆಡ್ದುಂಬು ಅಂತೆ ಪೇರ್ ಕೊರ್ಪೆ ಪರ್ರೆ ಅವರ ಮಂಜಲ್ ಪೂರ ಪಾಡ್ದು ಕೊರ್ಪೆ ಕೆಂಪು ಕಲ್ ಸಕ್ಕರೆ ಪೂರ ಪಾಡ್ದು ಅಂಚೆತ್ತೆ ನನ್ನ ಪೇರ್ ಕೊರ್ಪುನು ನನ್ನ ಜಪ್ಪುನು ಇನಿತ ಈ ಬಿಸಿ ರೊಟ್ಟಿನ ಮುಗಿಂಡು ಓಕೆ ತುಯ್ಯರತ ಕಾಂಡೆಡ್ದು ಬಯ್ಯ ಮುಟ್ಟ ಇಂಚೆಂಚ ಪೂರ ಆಂಡ್ ಮೂಜಿ ಜೋಕಲ್ನ ಅಮ್ಮಾಯಿನ ಬಿಸಿ ರುಟೀನ್ ಇನಿತ ಈ ಜೋಕುಲು ಎಲ್ಲಿಯೊಪ್ಪುನಾಗ ಬಂಗನೆ ಜೋಕುಲು ಮಲ್ಲ ಏನಟ ಬಾರಿ ಬಂಗನೆ ಎಲ್ಲಿಯೊಪ್ಪುನ ಬೇಲೆ ಜಾಸ್ತಿ ಆಂಡ ಒಂಜಿ ಬಾಲೆನ ಮೇಂಟೈನ್ ಮನ್ಪುನೆಕ್ಲ ಮೂಜಿ ಜೋಕ್ಲಿನ ಮೇಂಟೈನ್ ಮನ್ಪುನೆಕ್ಲ ಏತ್ ಡಿಫ್ರೆನ್ಸ್ ಉಂಡು ಬಂದೆಂಗೆ ಇನಿ ಗೊತ್ತಾಂಡ್ ದುಂಬುದಕ್ಕುಲ ಅವು ಎಂಚ 10-12 ಜೋಕ್ಲಿನ ಮೇಂಟೈನ್ ಮಂತೊಂದಿತ್ತೀರ ದೇವರಿಗೆ ಗೊತ್ತು ಓಕೆ ಮೂಜಿ ಜೋಕಲ್ನ ಅಮ್ಮಾಯಿನ ಬಿಸಿ ರುಟೀನ್ ಇನಿಕಿಯಾನ ಈ ವ್ಲಾಗ್ನ ಮುಗಿಪ್ಪ ತಿಕ್ಕಗ ನಮ್ಮ ನನ್ನ ಎಲ್ಲದ ವ್ಲಾಗ್ ಆತ್ನೇಟ ಟೇಕ್ ಕೇರ್ ಬಾಯ್